ತೂನಗ ನಮಕೇನು ಉಂಡು ದಾದ ಪ್ಲಾಸ್ಟಿಕ್ ಫ್ರೂಟ್ ಲಕೊಂಡು ಯಬ್ಬ ಒಂದೊಂದು ದೆರ್ಪರೆಲ್ಲ ಆಪುಜಿ ಆತು ಬಾರ ಉಂಡು ಇಡೆಗ್ ಬತ್ತದ ಏತ್ ತಿಂಡ ಪಂದಿಜ್ಜಿ ಬಿಕಾಸ್ ಇಂಡಿಯಾಡು ತಿಕ್ಕುಜಿ ಊರುಡು ಪೂರ ಫ್ರೀಕ್ ಪಪ್ಪ ಏತ್ಲ ತಿಕ್ಕುಡ ಒಂಜಿ ದ್ರಾಕ್ಷಿಗ್ ರಡ್ಡರೆ ಮೂಜಿ ಸಾರ ಪಂಡ ಇಂಕ ನಿಜವಾದ್ಲ ವಿಚಿತ್ರ ಆಪುಂಡು ಇಡೆಗ್ ಬತ್ತಿ ಬೊಕ್ಕ ಒಂಜಿ ಕುಕ್ಕುಗು 15,000 ಐತಿನಲ್ಲ ತೂತೆಯಾನ್ ಎಂತ ಯಾನ್ ಲೈವ್ ವರ್ಕ ಪಂದಿಯಂದೆ ಯೂಟ್ಯೂಬ್ಡ್. ಹಲೋ ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್. ಇನಿತ ಈ ವ್ಲಾಗ್ ದಾದ ಪಂಡ ನಿಕಲೆ ತಮ್ನೇಲ್ ತೂದ ಆಲ್ರೆಡಿ ಗೊತ್ತಾದುಪ್ಪು ಯಾನಿನಿ ಜಪಾನ್ಡ್ ತಿಕ್ಕುನ ಪ್ರತಿಯೊಂಜಿ ಫ್ರೂಟ್ಸ್ ನಿಕಲೆ ತೊಚ್ಪವೆ ಅಂಚೆನೆ ಐತ ಪ್ರೈಸ್ ಏತುಂಡು ಮುಲ್ಪ ಪನ್ಪಿನೆಲ್ಲ ತೊಚ್ಪವೆ. ನಮೈತ ನಾರ್ಮಲ್ ಆದೆಂಚ ನಮಕ್ ದಾಲ ಫ್ರೂಟ್ಸ್ ಬೋರ್ಡ್ ಸೀದಲಕ್ಕೊಂದು ಫ್ರೂಟ್ಸ್ ಮಾರ್ಕೆಟ್ ಪೋಪ ಬಟ್ ಮೂಲ ಅಂಚತಿ ಆನೆನ ಪ್ರೀವಿಯಸ್ ಬ್ಲಾಗ್ಡ್ ಪಂದಿತ್ತೆ ಮೂಲ ದಾದನೆ ಬೋರ್ಡ್ ಅಂಡಲ ನಮ್ಮ ಸೂಪರ್ ಮಾರ್ಕೆಟ್ ಪೋಡು ಪಂದು ಅಂಚದಿನಿ ಯಾನೊಂಜಿ ಸೂಪರ್ ಮಾರ್ಕೆಟ್ ಪೋಂದುಲ್ಲ ಇತ್ತೆ ಹೆಂಗೊತ್ತುಜಿ ನಿಕಲೆಗೆ ಅಂತ ತೋಜೊಂದುಲ್ಲೆ ನಾನು ಬಿಕಾಸ್ ಇನಿಯೊಂತೆ ಈತೆ ವಿಂಟರ್ ಸೀಸನ್ ಅತ್ತ ಮುಲ್ಪ ಅಂಚಾದ ಇನಿಯೊಂತೆ ಜಾಸ್ತಿ ಕತ್ತಲೆ ಉಂಡು ಒಯ್ಕ್ಲ ಲೈಟ್ ಪಾಡುವೇನು ಓಕೆ ಬೊಕ ನನ್ನೊಂಜಿ ವಿಷಯ ಪನೋಡು ನಿಕಲೆಗ್ ಈತೆ ನಮ್ಮಲ್ಪ ಪೂರ ಫ್ರೂಟ್ಸ್ ಎಂಚದೀದು ಉಪ್ಪು ಪಂಡ ಕೆಲವೊಂಜಿ ಹಾಳಾತಿನ ಫ್ರೂಟ್ಸ್ ಎಲ್ಲ ಮಿಕ್ಸ್ ಪಾಡ್ದೀದು ಉಪ್ಪು ಇರತ್ತ ಮೂಲು ಚಾನ್ಸೇ ಇಜ್ಜಿ ಮೂಲು ಪ್ರತಿಯೊಂಜಿಲ್ಲ ಫ್ರೆಶ್ ಫ್ರೂಟ್ ದೀಪಿನಿ ಎಡ್ಡೆ ಉಪ್ಪುಂಡು ಕೆಲವರು ಅವೇನು ದೂರ ಅಡ್ದು ತೂನಾಗ ನಮಕೇನು ಉಂದುದಾದ ಪ್ಲಾಸ್ಟಿಕ್ ಫ್ರೂಟ್ ಲಕೊಂಡು ಪಂದ ಆತು ನೀಟಾದ ಆತು ಪೊರ್ಲು ಉಪ್ಪುಂಡು ನಮ್ಮಲ್ಪೈತೆ ಕೆಜಿ ಗಟ್ಲೆ ಪೂರ ತಿಕ್ಕೊಂಡತ ಮೂಲ್ ಕೆಲವೊಂಜಿ ಫ್ರೂಟ್ನು ಒಂದೊಂಜಿಲ್ಲದಿ ಇದು ಉಪ್ಪೇರು ಸೊ ಅವೇನ್ ಮಾತ ಯಾನ್ ನಿಕಲೆ ತೊಚ್ಪವೆ ಯಾನಿತೆ ಪಿದಾಡಿನಿ ಹೆಂಗ್ ಗೊತ್ತುಂಡು ಈ ವಿಡಿಯೋ ನಿಕಲೆ ಖಂಡಿತ ಇಷ್ಟ ಆಪುಂಡು ಪಂದು. ಸೊ ಲಾಸ್ಟ್ ಮುಟ್ಟಲ ತೂಲೆ ನಿಕಲೆಗ್ಲೊಂಜಿ ಐಡಿಯಾ ತಿಕ್ಕೊಂಡು ಜಪಾನ್ಡ್ ಓಮತ ಫ್ರೂಟ್ ತಿಕ್ಕೊಂಡು ಅಂಚೆನೆ ಏತು ಪ್ರೈಸ್ ಉಂಡು ಮುಲ್ಪ ಪನ್ಪಿನ. ಸೊ ಯಾನಿತೆ ಲೇಟ್ ಮಲ್ಪುಜಿ ಇತ್ತೆನೆ ಯಾನ್ ಪಿದಾಡ್ವೆ ಅಲ್ಪ ರೀಚ್ ಆದಿ ಯಾನ್ ಬ್ಲಾಗ್ ಕಂಟಿನ್ಯೂ ಮಲ್ಪುವೆ. ಇತ್ತೆ ಮೂಲ್ಯ ನಾರ್ಮಲ್ ಆದೆಂಕುಲ ಎವ್ರಿ ವೀಕೆಂಡ್ ಪೋಪಿನ ಸೂಪರ್ ಮಾರ್ಕೆಟ್ಗೆ ಬತ್ತೆ ಮೂಲ ಅವು ಪೂರ ಫ್ರೂಟ್ಸ್ ತಿಕ್ಕುಡು ಅಂಚೆನೈಕೆ ಏತ್ ರೇಟ್ ಉಪ್ಪುಂಡು ಪನ್ಪಿನೇನಿ ಯಾನಿ ನಿಕಲೆ ತೊಚ್ಪಾವೆ. ಜಪಾನ್ದ ಜನಕುಲ್ ಖಾಲಿ ಮೀನು ಮಾಸ ಮಾತ್ರ ಅತ್ತು ಫ್ರೂಟ್ಸ್ ತರಕಾರಿಲ ಎಡ್ಡೆ ತಿನ್ಪೇರು ಇತ್ತೆ ಒಂದೊಂಜಾದೆ ಫ್ರೂಟ್ಸ್ ತೂಕಬಲೆ ಒಂದು ಅವಕ್ಯಾಡೋ ಪಂದು ನಿಕಲೆ ಗೊತ್ತುಪ್ಪು ನಿಕುಲ್ ತೂದುಪ್ಪರು ಬಟರ್ ಫ್ರೂಟ್ ಉಪ್ಪುಂಡತ ಐತಲಕನೆ ಒಂದೆಕ್ ಒಂಜೆಕ್ 109 ಯನ್ ಉಂಡು ಪಂಡ ನಮ್ಮ ಇಂಡಿಯನ್ ರುಪೀಸ್ ₹50 ಮುಟ್ಟ ಆಪುಂಡು ಒಂದೊಂಜಿ ಫ್ರೂಟ್ಗ್. ಇತ್ತೆ ಕೆಲವೊಂಜೇತ ಪ್ರೈಸ್ ಕೇಂದ್ರ ನಿಕಲೆ ನಿಜವಾದ್ಲ ಶಾಕ್ ಅವು ಒಂದು ತುಲೆ ಕಲ್ಲಂಗಡಿ ದೀತೆರು ಮೂಲು ಒಂಜೆಕ್ ಏತುಪ್ಪು ಪಂದ್ ಗೆಸ್ ಮಲ್ಪಲೆಗೆ ನಿಕಲೆ ಗೆಸ್ ಮಲ್ಪರ್ಲ ಕಷ್ಟ ಅವು 1,000 ಯನ್ ಉಂಡು ಪಂಡ ನಮ್ಮ ₹600 ಮುಟ್ಟ ಆಪುಂಡು ಒಂಜಿ ಕಲ್ಲಂಗಡಿಗ್ ಎಂಕ್ ಉನೊಂತೂದು ನಿಜವಾದ್ಲ ಸ್ಟಾರ್ಟಿಂಗ್ ಶಾಕ್ ಆತಂಡು ಬಿಕಾಸ್ ನಮ್ಮಲ್ಪ ಪೂರ ಕೆಜಿಗ್ ₹100-200 ತಿಕ್ಕೊಂಡು ಟೇಸ್ಟ್ ಮಾತ್ರ ದಾಲ ಪಂಡ್ರೆಜ್ಜಿ ಸ್ವೀಟ್ ಉಪ್ಪುಂಡು ಬೆಲ್ಲದಲ್ಲಕ ಉಪ್ಪುಂಡು ಅಂಚೆನೆ ಒಂದು ಜಾಪನೀಸ್ ಮಸ್ಕ್ ಮೆಲನ್ ಎಂಚ ಉಂಡು ತುಲೆಗೆ ಒಂದೊಂಜೇನಿಂಚ ದೀದು ಉಪ್ಪೇರು ಒಂಜರೆ 2,000 ಉಂಡು ಮೂಜಿ 4,000 ಮಸ್ಕ್ ಮೆಲನ್ಲ ತೂತೈ ಐತ ಬರಿಟ್ ಬೊಂಡ ಒಂದು ಎಂಚ ದೀತೇರ್ ತೂಲೆ ಪೂರ ಕೆತ್ತದು ನೀಟಾದ ದೀತೇರು 400 ಯನ್ ಉಂಡು ಪಂಡ ನಮ್ಮ ₹250 ಮುಟ್ಟ ಆಪುಂಡು ಒಂಜೆಕ್. ಒಂದು ಕಂಪ್ಲೀಟ್ ಆದ ಬಾರದ ಪರ್ನದ ಸೆಕ್ಷನ್ ಮೂಲ್ ತೂವಲಿ ಮೂಜಿ 4 ಪರ್ಂದನು ಒಂಜೇ ಪ್ಯಾಕೆಟ್ಗೆ ಇಂಚ ಸಪ್ರೇಟ್ ಆದ ಪಾಡ್ದಿದು ಉಪ್ಪೇರು ಪ್ರೈಸ್ಲ ಬೆತೆ ಬೇತೆ ಉಪ್ಪುಂಡು $299 $399 ಅಂಚ ನಮಕ್ ಓವ್ ಬೋರ್ಡು ಅವೆಂದೆ ತೊನನು ಅವೈತೆ ಜಾಸ್ತಿ ಕ್ವಾಂಟಿಟಿ ಬೋರ್ಡಾಂಡ 4 ಪ್ಯಾಕೆಟ್ ಒಟ್ಟಿಗೆ ದೇತೋ ನೋಡು ಇಜಿಂಡ ಕೆಲವರ ಅಪ್ರೂಪಾಗಿ ಇಂಚಲದೀದು ಉಪ್ಪೇರು ಚಕೋತ ಒಂದು ಎಂಚ ತುಲೆ 4 ಒಂದೊಂಜಿ ಬಾಕ್ಸ್ಡ್ ಪಾಡ್ದೀತೇರು ದೆರ್ಪರೆಲ್ಲ ಆಪುಜಿ ಆತು ಬಾರ ಉಂಡು 4 ಎತ್ತ ಇಂಚ ಸಪ್ರೇಟ್ ಬಾಕ್ಸ್ ಇಜಿಂಡ ರಡ್ರಡ್ ಎತ್ತ ಬಾಕ್ಸ್ ಇಂಚ ಪೂರ ಪಾಡ್ದೀಪೇರು 4 ಎತ್ತ ಬಾಕ್ಸ್ಗ್ 1000 ಯನ್ ಉಂಡು ಅಂಚೆನೆ ರಡ್ರಡ್ ಎತ್ತೆಕ್ $599 600 ಯನ್ ಉಂಡು ಅಂಚೆನೆ ಮುಲ್ಪ ಸಿಂಗಲ್ ಪೀಸ್ಲ ದೀತೇರು ಒಂದು ನನಲ ಒಂತೆ ಮಲ್ಲ ಉಂಡು ಅಂಚ ಅದು ಒಂಜೆಕ್ $399 ಉಂಡು. ಸೊ ಇಂಚ ಪ್ರೈಸ್ ಪೂರ ಎತ್ತಲ್ಲ ಅಲ್ಪನೆ ಮೆನ್ಷನ್ ಮಲ್ತುಪ್ಪೇರು ಓವ್ ಬೋರ್ಡ್ ಅಂದ್ ನಮ್ಮನೆ ಚೂಸ್ ಮಲ್ತದು ಪತೊಂದು ಬರ್ಪಿನಿ. ಆ್ಯಂಡ್ ನೆಕ್ಸ್ಟ್ ಒಂದು ತೂಲೆ ಒಂದಕ್ಕೆ ಚೆಸ್ನೆಟ್ ಅಂದು ಪನ್ಪೇರು ಎಂಕ್ ಪರ್ಸ್ನಲಿ ಆತೊಂಜಿ ಇಷ್ಟ ಆಪುಜಿ ಉಂದೆ ಅಂತ ತಿಂತೆ ಬಟ್ ಉನ್ನೊಂದು ಮೂಲು ಸುಮಾರು ತಿನ್ಪೇರು ಒಂದೇತ ಕೇಕ್ ಪೂರ ಮಲ್ಪೇರು ಒಂತೆ ಉನ್ನೊಂದು ತೂನಾಗೈತೆ ನಮ್ಮ ಊರುಡು ಗುಜ್ಜೆಡ್ ಬೋಲೆ ಪೂರ ಉಪ್ಪುಡತ ಒಂಥರ ಅಂಚೆನೆ ತೋಜುಂಡು ಎಂಕ್. ಒಂದು ಪೇರ್ ಫ್ರೂಟ್ ಒಂದು ಇಂಡಿಯಾಡ್ಲ ತಿಕ್ಕುಡು ನಮ್ಮ ಊರುಡ್ಲ ತಿಕ್ಕುಡು ಉಪ್ಪುಡು ಅಂಚೆನೆ ಒಂದು ಜಾಪನೀಸ್ ಪೇರ್ ಒಂದೇ ಕೊಂತೆ ಕಾಸ್ಟ್ಲಿ ಉಪ್ಪುಡು ಬಟ್ ಎಡ್ಡೆ ಉಪ್ಪುಡು ಮಾತ್ರ. ಉಂದಿಯಾನೆಯ ಕಡೆ ತೊಚ್ಪಾಯತ ಬೊಂಡ ಇಂಚ ದೀದು ಉಪ್ಪೇರು ತೂವಲಿ ಫುಲ್ ಪೂರ ಕೆತ್ತದು ಸ್ಟ್ರಾ ತೊಟ್ಟಿಗೆ ದೀದು ಉಪ್ಪೇರು ನಮಕ್ ಬೋರ್ಡಾಂಡ ದೆತೊನೊಲಿ ಒಂಜೆಕೇತು 400 ಯನ್ ಉಂಡು ಎಕಡೆ ಪಂಡ $250 ಲಕ ಆಪುಂಡು. ಇತ್ತೆ ಮೂಲ್ಯ ತೋಜಾ ಒಂದು ಉಪ್ಪುನ ಫ್ರೂಟ್ ಒಂದು ಜಪಾನ್ದ ನ್ಯಾಷನಲ್ ಫ್ರೂಟ್ ಉಂದೆಕ್ ಪರ್ಸಿಮೋನ್ ಅಂದು ಪನ್ಪೆರು ಯಾನಂತೂ ಫಸ್ಟ್ ಟೈಮ್ ಇಡೆಗ್ ಬತ್ತದೇ ತಿಂಡಿನಿ ಏತು ಸ್ವೀಟ್ ಆದು ಶೋಕ್ ಉಪ್ಪುಂಡು ಪಂಡ
ಮಸ್ತ್ ಇಷ್ಟ ಅಂಡ್ ಎಂಕಲೆಗ್ ಇಡೆಗ್ ಬತ್ತಿ ಬೊಕ್ಕ ಎಂಕುಲು ಏತ್ ತಿಂಡ ಪಂದಿಜ್ಜಿ ಬಿಕಾಸ್ ಎಂಕಲೆ ಗೊತ್ತುಂಡು ಇಂಡಿಯಾಡು ಒಂದು ಆತೊಂಜಿ ತಿಕ್ಕುಜಿ ಅಂಚ ಅದು ಮುಲ್ಪ ಉಪ್ಪುನಗನೆ ತಿನ್ಕ ಪಂದ್ ಅಂಚೆನೆ ಎಂಕಲ್ನ ಇಲ್ಲಲ್ಪ ಒಂಜಿ ಮರಲ ಉಂಡು ಉಂದೆತ ಕ್ಲಿಪ್ಪಿಂಗ್ ಪಾಡುವೆ ಅಂತ ಓಲಿ ಇಡೀ ಮರಟ್ ಪರ್ಸೆಮಾನ್ ಫ್ರೂಟ್ ಬುಡ್ತುಂಡು ತಿರ್ತ್ ಕೈಕೆ ಎಟಕುಲಕನೆ ಉಂಡು ಬಟ್ ಆಂಡಲ ರೋಡು ಅಂಚಿಂಚಿ ಪೋಪಿನ ಕುಲಿ ಏರ್ಲ ಐಕ್ ಮುಟ್ಟುಜೇರು ಅಂಚಾದ ಈ ಮರಟ್ ನನಲ ಈತೊಂಜಿ ಒರಿದುಂಡು ಒಂದು ಇಡೀ ವರ್ಷಡ್ ಈ ಒಂಜಿ ಸೀಸನ್ಡ್ ಮಾತ್ರ ಆಪಿನ ಫ್ರೂಟ್ ಉನ್ನೊಂದು ದಾದ ಮಲ್ಪುವೇರು ಪಂಡ ನುಂಗಾದಲ ಇಂಚ ತಿನ್ಪೇರು ಅವೆಲ್ಲ ಪ್ಯಾಕೆಟೆಡ್ ಪಾಡ್ದು ಇದು ಉಪ್ಪೇರು ಬೋಡಾಂಡ ದೆತೊನೊಲಿ ಅಂಚೆನೆ ಆ್ಯಪಲ್ಸ್ ಅಂತೂ ಕೇನು ನನೆ ಬೊಡ್ಚಿ ಫ್ರೆಶ್ ಆ್ಯಪಲ್ ತಿಕ್ಕುಡು ಮೂಲು ಬಟ್ ಪ್ರೈಸ್ ಅಂತೆ ಕಾಸ್ಟ್ಲಿನೇ ತೂವೊಲಿ 1,500 ಪೂರ ಉಂಡು 4 ಆ್ಯಪಲ್ಗೆ ಮುಲ್ಪದ ರೇಟಡ್ ನಾ ಇಂಚ ತೂನಾಗ ಏನುಂಡು ನಮ್ಮ ಇಂಡಿಯಾಡೆ ಆವೋಲಿ ಪಂದ್ ನಮಕ್ ಆ್ಯಪಲ್ ಪೂರ ಅಟ್ಲೀಸ್ಟ್ ಒಂತೆ ಕಡಿಮೆ ಪ್ರೈಸ್ಗೆ ತಿಕ್ಕುಡು ಬಟ್ ನಿಕುಲು ಒಂಜಿ ಒಬ್ಸರ್ವ್ ಮಲ್ಪುಲೆ ಪಂಡ ನಿಕಲೆ ಗೋವಾಂಡಲ ಹಾಳಾತಿನ ತೂಯರ ತಿಕ್ಕುಂಡ ಪಂದ್ ಎಂಕುಲಂತೂ ಈತ್ ಮುಟ್ಟ ಅಂಚಿನ ತೂತುಜ ಪೂರಲ ಫ್ರೆಶ್ ಆದ್ ನೀಟ್ ಆದ್ ಇಂಚ ಬಾಕ್ಸ್ಡ್ ಪಾಡ್ದಿದ್ದು ಉಪ್ಪೇರು ಮೂಲೊಂದು ತುಲೆಗೆ ತುಯ್ಯರೆ ಊಟಿ ಆ್ಯಪಲ್ ಲಕ ಇಜ್ಜ ಬಟ್ ಸೇಮ್ ಟೇಸ್ಟ್ ದಾಲ ಟೇಸ್ಟಡ್ ಡಿಫ್ರೆನ್ಸ್ ಇಜ್ಜಿ ಒಂದು ಎಂಕುಲು ಟ್ರೈ ಮಲ್ದ ಊಟಿ ಆ್ಯಪಲ್ ಲಕೊಂಡು ರೆಡ್ ಒನ್ನೆ ಲಿಲ್ಲಿ ಆ್ಯಪಲ್ ಒಂದು ಪಪಾಯ ಫ್ರೂಟ್ ಒಂದು ಪೂರ ನಮಕ್ ಗೊತ್ತುಪ್ಪುಂಡು ಬಟ್ ಕಾಯಿ ಉಂಡು ಅಂತೆ ಒಂಜಿ ಪಪ್ಪಾಯಗು 350 ರೂಪಾಯಿ ಉಂಡು ನಮಕ್ ಊರುಡು ಪೂರ ಫ್ರೀಕ್ ಪಪ್ಪಾಯ ಎತ್ಲ ತಿಕ್ಕುಂಡ ಪಗ ಸಸಾರ ಸ್ಟ್ರಾಬೆರೀಸ್ ಪೂರ ಮಸ್ತ್ ನಾರ್ಮಲ್ ಮೂಲು ಪಂಡ ಕೆಲವೊಂಜಿ ಸೀಸನ್ ವೈಟ್ ಸ್ಟ್ರಾಬೆರಿಲ ತಿಕ್ಕುಂಡು ತೂತ ಎಂಕುಲು ಅಂಚೆನೆ ಮೂಲ್ ತುಲಿ ಬ್ಲೂಬೆರಿ ಉಂದೇಕ್ ಕಾಸ್ಟ್ಲಿ ಆಕ್ಚುಲಿ ನಮ್ಮ ಇಂಡಿಯಾಡ್ ಬಟ್ ಮುಲ್ಪ ತಿಕ್ಕುಂಡು ಪರವಾದಿ ನನಂಜಿ ವಿಷಯ ಪನೋಡು ಎಂಕುಲ್ ಜಪಾನ್ಗ್ ಬತ್ತದ ಎಂಕಲೆಗ್ ಮಸ್ತ್ ಇಷ್ಟ ಐನ ನನೊಂಜಿ ಫ್ರೂಟ್ ಪಂಡ ಆರೆಂಜ್ ಬಿಕಾಸ್ ಮೂಲ್ ಸೀಡ್ಲೆಸ್ ಆರೆಂಜ್ ತಿಕ್ಕುಂಡು ಆರೆಂಜ್ ದ ಉಲೈಡ್ ಬೀಜನೆ ಉಪ್ಪುಜಿ ಅಂಚೆನೆ ಇಂಚ ಎಲ್ಲೆಲ್ಲಿ ಆರೆಂಜ್ಲ ತಿಕ್ಕುಂಡು ಒಂಜೇ ಬಾಯಿಗೆ ತಿನ್ಪಿಲಕ ಎಲ್ಲೆ ಲಿಂಬೆ ಪುಳ್ಳಿ ತಲಕ ಉಪ್ಪುಂಡು ತುಯ್ಯರೆ ಬಟ್ ಏತ್ ಸ್ವೀಟ್ ಉಪ್ಪುಂಡು ಪಂಡ ಮಸ್ತ್ ಶೋಕ್ ಉಪ್ಪುಂಡು ಮುಲ್ಪದ ಆರೆಂಜ್ ಮೂಲು ಸುಮಾರು ವೆರೈಟಿದ ಆರೆಂಜ್ ತಿಕ್ಕುಂಡು ಐತ ಪ್ರಕಾರನೇ ಪ್ರೈಸ್ಲ ಬೇತೆ ಬೇತೆ ಉಪ್ಪುಂಡು ಉಂದಂತೂ ಎಂಕಲ್ನ ಮೋಸ್ಟ್ ಫೇವ್ರೇಟ್ ಪನೊಲಿ ಬಿಕಾಸ್ ಎವ್ರಿ ಟೈಮ್ ಎಂಕುಲ್ ಪೋನಗಲ ಜಾಸ್ತಿ ಅದು ಉನೊನೆದೆ ತೊನ್ನು ಡಾರ್ಕ್ ಆರೆಂಜ್ ಕಲರ್ ಸೀಡ್ಲೆಸ್ ಉಂಡು ಮಸ್ತ್ ಸ್ವೀಟ್ ಉಪ್ಪುಂಡು ಅವಲ ಈ ಆಟಮ್ ಸೀಸನ್ಡಂತೂ ಜಾಸ್ತಿ ಆರೆಂಜಸ್ ಬರೋದುಂಡು ಅಂಚಾದ ಆ ಸೀಸನ್ಗೆ ತಕ್ಕಂತೆ ಆ ಫ್ರೂಟ್ ತಿನ್ನೋಡು ಪನ್ಪೇರತ್ತ ಅವು ನಿಜವಾದ್ಲ ಮೂಲ ವರ್ಕ್ ಆಪುಂಡು ಓಕೆ ನೆಕ್ಸ್ಟ್ ಕಮ್ಸ್ ಗ್ರೇಪ್ಸ್ ಗೈಸ್ ನಿಕುಲ್ ಮುಲ್ತ ಗ್ರೇಪ್ಸ್ ದ ಪ್ರೈಸ್ ಕೇಂಡ ನಿಜವಾದ್ಲ ಶಾಕ್ ಆಪರ್ ಯಾನಂತೂ ಇಮ್ಯಾಜಿನ್ಲ ಮಲ್ತಿತ್ತು ಜಿ ಒಂಜಿ ದ್ರಾಕ್ಷಿಗ್ ಈತೊಂಜಿ ರೇಟ್ ಉಪ್ಪುಂಡು ಪಂದ್ 1,500 2,000 ಮೂಜಿ 4,000 ದ್ರಾಕ್ಷಿಲ ತೂತ ಬಟ್ ಮುಲ್ತ ಎಂಚ ಪಂಡ ಮಸ್ತ್ ಮಲಮಲ್ಲ ದ್ರಾಕ್ಷಿ ಚೀಪೆ ಉಪ್ಪುಂಡು ಈತ್ ರೇಟ್ ಕೊರ್ಪಿನ ಎಕ್ಕದಾದನ ಗೊತ್ತುಜಿ ಐತ ಪ್ಯಾಕೇಜಿಂಗ್ಲ ಆತ ಎಡ್ಡೆ ಉಪ್ಪುಂಡು ಗಿಫ್ಟ್ ಬಾಕ್ಸ್ ಲಕ ಮಲ್ತದಿ ಇದು ಉಪ್ಪುವೆರು ಬಟ್ ಒಂಜಿ ದ್ರಾಕ್ಷಿಗ್ ರಡ್ಡರೆ 3,000 ಪಂಡ ನಿಜವಾದ್ಲ ಒಂದಿಂಗ್ ಮಸ್ತ್ ವಿಚಿತ್ರ ಆಪುಂಡು ಒಂದು ಕಿವಿ ಫ್ರೂಟ್ ಒಂದು ನಮ್ಮ ಊರುಡ್ಲ ಏತ್ಲ ತಿಕ್ಕೊಂಡು ನಾರ್ಮಲ್ ಆದ್ ಬಟ್ ಮುಲ್ತ ಕಿವಿ ಫ್ರೂಟ್ ಒಂಜಿ ವಿಶೇಷ ಉಂಡು ದಾದ ಪಂಡ ಮೂಲು ಯೆಲ್ಲೋ ಕಲರ್ ಉಪ್ಪುಂಡು ಉಲೈಡ್ ಅಂಚೆನೆ ರೆಡ್ ಕಲರ್ದ ಕಿವಿ ಫ್ರೂಟ್ಲ ತಿಕ್ಕೊಂಡು ಅವು ಎಂಚ ಉಲೈದ ಕಲರ್ ಗೊತ್ತಾಪುಂಡು ಪಂಡ ತೂವೊಲಿ ಮಿತ್ ಪ್ಯಾಕೆಟೆಡ್ ಈ ರೀತಿ ಕೊರ್ದು ಉಪ್ಪುವೆರು ಉಲೈಡ್ ಯೆಲ್ಲೋ ಕಲರ್ ಉಂಡು ಪಂದ್ ಒಂದು ನಮ್ಮಲ್ಪ ತಿಕ್ಕುನ ಉಲೈಡ್ ಗ್ರೀನ್ ಕಲರ್ ಉಪ್ಪುನ ಅಂಚೆನೆ ಮೂಲು ಸಿಂಗಲ್ ದೀದು ಉಪ್ಪುವೆರು ಒಂಜೆಕ್ 150 ಉಂಡು ತೂವೊಲಿ ಗೋಡಾಂಡ ಬೇತೆ ಬೇತೆ ಕಲರ್ದ ಸಿಂಗಲ್ ಫ್ರೂಟ್ ದೆತೊನೊಲಿ ಮುಲ್ಪ ಅಂಚೆನೆ ಒಂದು ಲೆಮನ್ ತುಯ್ಯರನೆ ಏತು ಪೊರ್ಲುಂಡು ತುಲೆ ಸೈಜ್ ಇಡ್ಲ ಮಲಮಲ್ಲ ಉಪ್ಪುಂಡು ಇಂಚ ಆಜೆತ್ತ ಒಂಜಿ ಪ್ಯಾಕ್ 10 ಎತ್ತ 4 ಎತ್ತ ಇಂಚ ಸಪ್ರೇಟ್ ಉಪ್ಪುಂಡು ಐತ ಪ್ರೈಸ್ಲ ಅಲ್ಪನೆ ಪಾಡ್ದು ಉಪ್ಪುವೆರು ಅಂಚೆನೆ ಸಿಂಗಲ್ ಲೈಮ್ಲ ದೀದು ಉಪ್ಪುವೆರು ಬಟ್ ಉಂದೆ ಕೊಂತೆ ಕಾಸ್ಟ್ಲಿ ಜೆಕ್ 250 ಪೂರ ಉಪ್ಪುಂಡು ಸೊ ಈತ್ ರೇಟ್ ಕೊಡ್ದು ಲೈಮ್ ದೆ ತೊನ್ನೆಡ್ದು ಎಂಕುಲ್ದಾದ ಮಲ್ಪ ಪಂಡ ಲೆಮನ್ ಎಕ್ಸ್ಟ್ರಾಕ್ಟ್ ತಿಕ್ಕೊಂಡು ಲಿಕ್ವಿಡ್ ಸೊ ಯಾನ್ ಅಡಿಗೆಗೆ ಪೂರ ಜಾಸ್ತಿ ಆದ ಅವೇನೆ ಯೂಸ್ ಮಲ್ಪುನು ಬೊಕ ನಿಕಲೆ ನನೊಂಜಿ ವಿಷಯ ಪನೋಡು ಈತೆ ಒಂತೆ ಹಾಳಾತಿನ ಫ್ರೂಟ್ ಪೂರ ಉಪ್ಪುಂಡತ ಹಾಳು ಪಂಡವು ಫುಲ್ ಹಾಳಾತು ತುಲೆ ಉಂದೀತೆ ಏತ್ ನೀಟ್ ಉಂಡು ಒಂತೆ ಅಲ್ಪ ಕಪ್ಪಾತುಂಡು ಐಕವೇನು ಮಸ್ತ್ ಕಡಿಮೆ ಪ್ರೈಸ್ಗೆ ಇಂಚ ಸಪ್ರೇಟ್ ದೀದು ಉಪ್ಪುವೆರು ಲೈಕ್ 100 yen 200 yen ಪೂರ ನಮಕ್ ಇನಿ ಎಲ್ಲೆಗ್ ತಿನ್ಪಿನಾಂಡ ಅವೇನೆ ಪತಂಪೋದು ತಿನ್ನೋಲಿ ಪೊಮೊಗ್ರಾನೇಟ್ ಜೀವಾಗ ಏತ್ ಎಡ್ಡೆ ಆಯ್ತು ಅವನಿಕಲೆ ಪೂರಲ ಗೊತ್ತುಂಡು ಬಟ್ ಮೂಲು ಪೊಮೊಗ್ರಾನೇಟ್ದ ರೇಟ್ ತುಲೆಗೆ ಒಂಜೆಕ್ 580 600 yen ಪಂಡ ನಮ್ಮ 350 ರೂಪಾಯಿ ಮುಟ್ಟ ಆಪುಂಡು ಒಂಜೆಕ್
ಅಂಚೆನೆ ಕುಕ್ಕುದ ರೇಟ್ ಅಂತೂ ಮೂಲು ತೂಪಿಲಕನೆ ಇಜ್ಜಿ ಬಿಕಾಸ್ ಒಂದೊಂಜಿ ಕುಕ್ಕುನ್ಲ ಇಂಚ ಸಪ್ರೇಟ್ ದೀದುಪ್ಪೇರು ಒಂದೊಂಜೆಕ್ 600-700 ಪೂರ ಉಪ್ಪುಂಡು ಬೊಕೊಂಜಿ ದಾದ ಪಂಡ ಎಂಕುಲು ಇಡೆಗ್ ಬತ್ತಿ ಬೊಕ್ಕ ಒಂಜಿ ಕುಕ್ಕುಗು 15,000 ಇತ್ತಿನಲ್ಲ ತೂತೆಯಾನು ಅಂಚೆನೆ ಮುಲ್ಪದ ಕುಲ್ಪನ್ಪೇರು ಒಂಜಿ ಕುಕ್ಕುಗು ಒಂದೊಂಜಿ ಜಾತಿದೆಕು 1 ಲಕ್ಷ ಮುಟ್ಟದಲ್ಲ ಉಂಡುಗೆ ಬಟ್ ಯಾನ್ ಏಪಲ ತೂತುಜಿ ಮೂಲಿತೆ ಕೆಲವರ ಈತೀತ್ ರೇಟ್ ಕೊಡ್ದು ಮಾತಲ್ಲದೆ ತೊಂದ್ರೆ ಆಪುಜಾತ ಐಕ್ ಮೂಲ್ ದಾದ ಮಲ್ಪು ಇರ್ಪಂಡ ಕೆಲವೊಂಜಿ ಫ್ರೂಟ್ಸ್ ಪೂರ ಕಟ್ ಮಲ್ತದು ಇಂಚ ದೀಪೇರು ಅಂತೆ ಕಡಿಮೆ ಪ್ರೈಸ್ಗ್ ಮಿಕ್ಸ್ಡ್ ಫ್ರೂಟ್ಲ ದೀಪೇರು ಕಟ್ ಮಲ್ತದು ನಮಕ್ ಬೋಡಾಂಡ ಅವೇನ್ ನಮ್ಮದೇ ತೊನೊಲಿ ಅಂಚ ಉಂದೊಂಜಿ ಒವ್ವ ಬೇತೆ ಟೈಪ್ದ ಬಾರದ ಪರ್ದು ಉಪ್ಪೊಡು 800 ಎನ್ನುಂಡು ಉಂದೇಕ್ ಬಟ್ ಹೆಂಗೊತ್ತುಜಿ ಉಂದೇತ ಪುದರ್ ಉಂದು ಜಾತಿದ ಪಂದ್ ಅಂಚನೆ ಎಂಕ್ ಉನೊಂದು ತೂನಾಗ ಉನೊನ್ ಯಾನ್ ಊರುಡು ತೂತೆ ಹೆಂಗ್ ಗೊತ್ತುಂಡು ಬಟ್ ಉಂದೇತ ಪುದರ್ ಗೊತ್ತುಜಿ ಎಂಕ್ ಒಂದು ಬಾರೆಡ ಆಪಿನ ಅಂದ್ ಡೌಟ್ ಹೆಂಗ್ ಗೊತ್ತುಜಿ ನಿಕಲೆ ಗೆರೆಗಂಡಲ ಒಂದು ದಾದ ಅಂದ್ ಎಕ್ಸಾಕ್ಟ್ ಅದು ಗೊತ್ತಿತ್ತಂಡ ಹೆಂಗೆ ಕಮೆಂಟೆಡ್ ಪನ್ಲೆ ಪೈನಾಪಲ್ ತಿಕ್ಕೊಂಡು ಮೂಲು ಪೈನಾಪಲ್ ಏತ್ಲ ತಿಕ್ಕೊಂಡು ಮೂಲು ದಾಲ ಕಡಿಮೆನೆ ಇಜ್ಜಿ ಇಡೀ ವರ್ಷಲ ಉಪ್ಪುಂಡು ಅಂಚನೆ ಫುಲ್ ಬೊಡ್ಚಿಡೆ ಇಂಚ ಹಾಫ್ಲ ದೀದು ಉಪ್ಪು ಇರು ಬೋಡಾಂಡ ದೆತನೊಲಿ ಎಂಕಲೆಗ್ ಪೈನಾಪಲ್ಗೆ ಒಂತೆ ಕಡಿಮೆ ಪ್ರೈಸ್ ಅಂದ್ ಎನ್ನೊಂದುಂಡು ಬಿಕಾಸ್ ಇಜ್ಜಿಂಡ ಒಂತೆ ಜಾಸ್ತಿ ಉಪ್ಪುಂಡು ಅಂಚ ಅದು ಒಂಜಿ ದೆತನೊಂದುಲ್ಲೆ ಎಂಗುಲ್ ಜಪಾನ್ ಬತ್ತಿ ಬೊಕ್ಕ ಫ್ರೆಶ್ ಫ್ರೂಟ್ಸ್ ದ ಜೊತೆಗ್ ಫ್ರೋಸನ್ ಫ್ರೂಟ್ಲ ತಿನ್ರೆ ಸ್ಟಾರ್ಟ್ ಮಲ್ದ ಬ್ಲೂಬೆರಿ ಪೂರ ಮೂಲ್ ಮಸ್ತ್ ಎಡ್ಡೆ ತಿಕ್ಕೊಂಡು ಇಂಡಿಯಾಡು ಬ್ಲೂಬೆರಿಗ್ ಮಸ್ತ್ ರೇಟ್ ಉಂಡು ಬಟ್ ಮೂಲ್ ಆರಾಮದ್ದು ತಿನ್ನೋಲಿ ಐಕೆ ಮೂಲು ಫ್ರೋಸನ್ ಫ್ರೂಟ್ ದ ಮಸ್ತ್ ಆಪ್ಷನ್ ಉಂಡು ನಮಕ್ ಪೂರ ಫ್ರೂಟ್ಸ್ ಈ ರೀತಿ ದೀದು ಉಪ್ಪೇರು ಬೋಡಣ್ಣ ನಮ್ಮ ಉನ್ನೊನ್ಲದೆ ತೊಂದು ತಿನ್ನೋಲಿ ಅಂಚ ಎಸ್ ಗೈಸ್ ಕ್ಲಿಯರ್ ಆಯ್ತಾ ಎಂಚ ಎತ್ತಂಡಿ ಈ ವಿಡಿಯೋ ಪಂದು ಯಾನ್ ಎಂಗೆ ತಾಪುಡು ಆತು ನಿಕಲೆಗ್ ಫ್ರೂಟ್ಸ್ ತೋಚ್ ಪೈರೆ ಟ್ರೈ ಮಲ್ದೆ ಅಂಚನೆ ಆಯ್ತಾ ಪ್ರೈಸ್ಲೆ ನಿಕಲೆಗ್ ಕ್ಲೀನ್ ಆದ ಎಕ್ಸ್ಪ್ಲೇನ್ ಮಲ್ದೆ ಮುಲ್ಪ ಎಂಚ ಪಂಡ ಸೀಸನ್ ವೈಸ್ ಫ್ರೂಟ್ಸ್ ಬರ್ಪಿನಿ ಸೊ ಇತ್ತಿನ ನನ್ನ 2 months ಬುಡ್ದು ಉಪ್ಪುಜಿ ಇಂಚ ಸುಮಾರು ಬೇರೆ ಬೇತೆ ಫ್ರೂಟ್ಸ್ ಎಂಗುಲ್ ಮುಲ್ ಟ್ರೈ ಮಲ್ದ ಬಟ್ ಅವೇ ಕ್ಲಿಯರ್ ಆಯ್ತಾ ಮುಲ್ಪ ಎಂಚ ಪಂಡ ಮಸ್ತ್ ಫ್ರೆಶ್ ತಿಕ್ಕೊಂಡು ಫ್ರೂಟ್ಸ್ ಪೂರ ಹಾಳಾದ ಉಪ್ಪುಡು ಪನ್ಪಿನ ಟೆನ್ಷನ್ ಉಪ್ಪುಜಿ ಅಂಚನೆ ಅನ್ನಿಕಲೆ ನನ್ನೊಂಜಿ ವಿಷಯ ಪಂಡ್ರೆ ಎತ್ತಂಡು ಕಮಿಂಗ್ ಸಂಡೇ ಪಂಡ December 7th ಯಾನ್ ಲೈವ್ ವರ್ಕ್ ಪಂದಿಯಂದೆ ಯೂಟ್ಯೂಬ್ಡ್ ನಿಕಲೆಗ್ ಇಷ್ಟ ಇತ್ತಂಡ ಜಾಯ್ನ್ ಆವೋಲಿ ಸುಮಾರು ಜನ ಹೆಂಗೆ ಕಮೆಂಟೆಡ್ ಪಂದಿತ್ತಾರೆ ವರ ಲೈವ್ ಬಲ್ಲೆ ಪಂದು ಅಂಚ ಅದು ಲೈವ್ ವರ್ಕ ಪಂದಿಯನ್ನದೆ ಬಟ್ ಶೋರ್ ಇಜ್ಜಿ ಲೈವ್ ಬತ್ತಂಡೆ December 7th ಕಾಂಡೆ 10 ಗಂಟೆಗೆ ನಿಖಿಲ್ನ ಇಂಡಿಯನ್ ಟೈಮ್ಡ್ 10 ಗಂಟೆಗೆ ಬರೋಡು ಪಂದಿಯನ್ನದೆ ಇಷ್ಟ ಇತ್ತಂಡ ಪ್ಲೀಸ್ ನಿಖಿಲ್ ಲೈವ್ ಜಾಯ್ನ್ ಆವೋಲಿ ಅಂಚನೆ ನಿಕಲೆದಲ್ಲ ಕ್ವೆಶನ್ಸ್ ಇತ್ತಂಡೆ ಏನಡಕ್ಕೆ ಏನೋಲಿ ನಿಕಲೆಗೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಈ ವಿಡಿಯೋನ ಲೈಕ್ ಮಲ್ಪುಲೆ ಅಂತೂತೆ ಸುಮಾರು ಜನ ಏನೋ ವಿಡಿಯೋ ತೂಪಾರು ಬಟ್ ಆತೊಂಜಿ ಲೈಕ್ ಉಪ್ಪುಜಿ ಸೊ ನಿಕಲೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮಲ್ಪುಲೆ ಅಂಚನೆ ನಿಕಲೆಗೆ ಈ ಫ್ರೂಟ್ಸ್ ಶಾಪ್ದ ಬಗ್ಗೆ ದಾದ ಎನ್ನಡು ಪನ್ಪಿನೇನು ಕಮೆಂಟೆಡ್ ಪನ್ಲೆ ನೆಕ್ಸ್ಟ್ ವಿಡಿಯೋಡ ತಿಕ್ಕಗ ಬಾಯ್ ಬಾಯ್.